Hi ಮತ್ತೆರೆಗ್ಲಾ ನಿಕುಲು ಎನ್ನ channel first time ತುಪಿನಿಂದಾಂಡ subscribe ಮಲ್ಜಾಂಡ subscribe ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಸಪೋರ್ಟ್ ಮಲ್ಪಲೆ ಪಂದ್ ಇನಿತ ಯಾನ್ ವಿಡಿಯೋನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಎಂಕ್ ಒಂಜಿ ಕಮೆಂಟ್ ಬೈದಿತ್ತುಂಡು, ಆ ಕಮೆಂಟ್ಗೆ ಒಂಜಿ ಆನ್ಸರ್ ಮಲ್ಪುಗ ಪಂದ್ ಯಾನ್ ಇನಿ ವಿಡಿಯೋ ಶುರು ಮಲ್ತೀನಿ. ಆನ್ಸರ್ ಯಾನ್ ಮಲ್ಪೆ ಒಂದು ವಿಡಿಯೋದ ಲಾಸ್ಟ್ ಬೊಕ್ಕ ಯಾನ್ ಒಂಜಿ ರೆಸಿಪಿಲ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ, ಆ ರೆಸಿಪಿನ ಕಂಟಿನ್ಯೂ ತುಲೆ ಅಡ್ದು ಬೊಕ್ಕ ಆ ಕ್ವಶನ್ಗೆ ಆನ್ಸರ್ ಏನ ಪನ್ಪೆ ಪಂದ್ಲ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ವಿಡಿಯೋ ಕಂಟಿನ್ಯೂ ತುಲೆ. ನೆಟ್ಟು ತುಲೆ ಮಲ್ಲ ಸೈಜಿಡ್ ಬರ್ಪುಂಡು, ಐಕ್ ಕಾಚಿ ಕುಂಬುಡ ಪನ್ಪ ಎಂಕುಲು, ಎಂಕಲ ಸೈಡ್ ಅಂಚ ಪನ್ಪಿನಿ. ಬೊಕ್ಕ ನೆಕ್ ಗೊತ್ತುಜಿ ಕೆಮ್ಮುಡೆ ಪನ್ಪಿನ ರಾಮ ಕುಂಬುಡಲ ಪನ್ಪೆರ್. ನೆತ್ತ ಕಲ್ಲರ್ ತುಲೆ ಒಂತೆ ಚೇಂಜ್, ನೆತ್ತ ಕರೆಕ್ಟ್ ಪುದರ್ ಏನಂದ್ ಎಂಕ್ ಗೊತ್ತಿಜ್ಜಿ, ನಿಕಲೆಗ್ ಎರೆಗ್ಲ ಗೊತ್ತಿತ್ತುಂಡ ಕಮೆಂಟೆಡ್ ಪನ್ಲೆ. ಎಂಕುಲು ಹೆಚ್ಚದ ರಾಮ ಕುಂಬುಡ ಪನ್ಪಿನಿ ನೆಕ್ ಕಿನ್ನ ಕಿನ್ನ ಸೈಜ್ ಆಪಿನ. ಉಂದು ಎಂಕ್ ಎನ್ನ ಇಲ್ಲಡ ಆತಿನ ಅತ್ತ ಆಂಡ ಎಂಕ್ ಕೊರ್ತೀನಿ ಉಂದು. ಅವೇನು ಯಾನ್ ಇನಿ ಒಂಜಿ ನಿಕಲೆಗ್ ಬಾಜಿ ಮಲ್ತ್ ತೋಜಾವತಿಲ್ಲ, ಎಡ್ಡೆ ಟೇಸ್ಟ್ ಆಪುಂಡು ನಿಕುಲು ವರ ಟ್ರೈ ಮಲ್ತ್ ತೂಲೆ. ಒಂತೆ ಲತ್ತಲ ಉಂಡು ಆಂಡ ಉಗುರು ಪೋಂದಿಜ್ಜಿ, ಕಟ್ ಮಲ್ತದ್ ಗೆತೊಂಡೆ ತುಲೆ. ಉಂದೆನ್ ಉಂದು ಒಂಜಿ medium size cut ಮಲ್ತೊಂದೆ, ಮಸ್ತ್ ಸಣ್ಣಲ ಮಲ್ದೆಜಿ ಮಸ್ತ್ ಮಲ್ಲ ಮಲ್ಲ ಮಲ್ತಲ ಮಲ್ದೆಜಿ ಅನ್ನ ಕೊದ್ದೆಲ್ ಮಲ್ಪುಲೆಕ ಕಟ್ ಮಲ್ತದ್ ಲುಂಬುದ್ ರೆಡಿ ದೀತೆ. ಇತ್ತೆ ಒಂಜಿ ತೋಪು ದೀತೆ, ಆ ತೋಪುಗ್ ಒಂತೆ ತಾರೆದ ಎಣ್ಣೆ ಪಾಡುವೆ. ಎಣ್ಣೆ ಪಾಡ್ರೆಗ್ ಒಂಚೂರು ಬಂಗ ಒಂದುಂಡಿತ್ತು, ಚಳಿಕ್ ಅವು ಗಟ್ಟಿ ಆತುನತೆ ಬೂರೆಗೆ ಏನೊಂದಿಜ್ಜಿ, ಅಜ್ಜ ಗಟ್ಟಿ ಗಟ್ಟಿ ಉಂಡು. ಒಂಚೂರು ಬೆಚ್ಚಪ್ಟಾನಗ ನೀರು ಆಪುಂಡು, ಎಣ್ಣೆ ಬೆಚ್ಚ ಆತುಂಡು, ಎಣ್ಣೆ ಲಾಯ್ಕ್ ನೀರ್ಲ ಆತುಂಡು. ಐಕ್ ಒಂಚೂರು ಸಾಸೆಮಿ ಪಾಡೊಂದುಲ್ಲೆ, ಸಾಸೆಮಿ ಒಂಚೂರು ನೆಕ್ ಜಾಸ್ತಿ ಪಾಡೋಡು. ಬೊಕ್ಕ ಬೇರ್ಸೊಪ್ಪು ಎರೆಗ್ಲ ಅಂಚ ಜಾಸ್ತಿ ಗ್ಯಾಸ್ದ ಪ್ರಾಬ್ಲಮ್ ಇತ್ತು ಒಂಚೂರು ಹಿಂಗೆ ಪಾಡೊನ್ಲೆ. ಬೊಕ್ಕ ಒಂಜಿ ಸ್ಪೂನ್ ದಾತ್ ಕಡಲೆಬೇಳೆ ಪಾಡೋಡು, ಕಡಲೆಬೇಳೆ ಇಜ್ಜಿಂದಾಂಡ ಉರ್ದ ಬೇಳೆ ಪಾಡೊನ್ಲೆ, ಒಂದು ಸ್ಕಿಪ್ ಮಲ್ಪೊಡ್ಚಿ ಪಾಡ್ಲೆ ನೆಕ್ ಉರ್ದ ಬೇಳೆ ಇಜ್ಜಿಂಡ ಕಡಲೆಬೇಳೆ. ಉಂದು ಇಟ್ಟು ಎಡ್ಡೆ ರುಚಿ ಬರ್ಪುಂಡು. ಚೂರು ಸ್ಲೋ ಗ್ಯಾಸ್ ದೀದ್ ಉಂದೆನ್ ಫ್ರೈ ಮಲ್ತೊನ್ಗ. ಯಾನ್ ಹಿಂಗೆ ಪಾಡ್ದಿಜ್ಜಿ, ಹಿಂಗು ಇತ್ತುನೆ ಆಂಡಲನ್ ಪಾಡ್ದಿಜ್ಜಿ, ಎಂಕ್ ಆತ್ ಗ್ಯಾಸ್ದ ಪ್ರಾಬ್ಲಮ್ ಇತ್ತೆ ಕಮ್ಮಿಯೇ ಅಂಚ ಪಾಡ್ದು. ಕೆಲವರಿಗೆ ಚೂರು ತಿಂಡ ಗ್ಯಾಸ್ ಪ್ರಾಬ್ಲಮ್ ಆಪುಂಡು, ಅಕುಲು ಹಿಂಗೆ ಪಾಡೊನ್ಲೆ. ಬೊಕ್ಕ ಒಂಜಿ ಮಲ್ಲ ಸೈಜ್ದ ನೀರುಳ್ಳಿ ಪಾಡೊಂದೆ, ನೀರುಳ್ಳಿಲ ಪಾಡೊಡೆ. ಉಂದು ಪೂರ ಪಾಡಂದೆ ಕುಲ್ಲುಂಡ ಆತ್ ರುಚಿ ಬರ್ಪುಜಿ, ಐಕೋಸ್ಕರ ಪನ್ಯಾನ್. ನೀರುಳ್ಳಿಲ ಒಂತೆ ಅದೋಟು ಬಾಡೊಂಡೆ ಯಾವು ನೀರುಳ್ಳಿಯಲ್ಲಿ ಬಾಡೊಂದು ಬನ್ನಾಗ ಒಂದು ಮೂರು ದೀತತೆ ಅನ್ನ ಒಂದು ಪೂರ ಗಡಿ ನೆಕ್ ಪಾಡುವೆ. ಒಂದು ಕಿನ್ನ ಕಿನ್ನ ಸೈಜ್ ಆಪಿನತೆ ಅಂಚದ ಒಂಜಿ ಇಡೀ ಪಾಡ್ದೆ ಅನ್ ಪೂರ. ಒಂದು ನಮ್ಮ ದೋಸೆಗ್ಲ ಮಸ್ತ್ ಶೋಕ ಆಪುಂಡು ತಿನ್ರೆಗ್. ಅಡ್ದು ಬೊಕ್ಕ ಚಪಾತಿಗೆ ಎಡ್ಡೆ ಆಪುಂಡು, ನುಪ್ಪುಗ್ಲ ಎಡ್ಡೆ ಆಪು, ಒಯ್ಕ್ಲ ಆಪುಂಡು ಒಂದು ಬಾಜಿ. ಸರಿ ಮಿಕ್ಸ್ ಮಲ್ತೊನ್ಗವರ. ಲತ್ತ ಅಂಡ ಚೂಲಿ ದೀಲೆ, ಚೂಲಿಗೆ ಎಪ್ಪೊಡು ಪಂದಿಜ್ಜಿ, ಒಂದೊಂದು ಚೂರು ಏನು ಉಗುರ್ಕಂತ ತೂವನ ಒಂಚೂರು ಬುಲೆತ್ ತೋಜಿನ ಅಂಚ ಅದು ಯಾನ್ ಚೂಲಿನ ಗೇಯ್ದೆ, ಚೂಲಿ ದೆತ್ತದು ನೇನು ಪಾಡ್ದೀನಿ ಮೂಡ್ದು. ಇತ್ತೆ ಒಂಜಿ ಗ್ಲಾಸ್ ದಾತ್ ನೀರು ಪಾಡು, ಒಂದು ಸರಿ ಬೇಯೋಡತ ಐಕೋಸ್ಕರ ಒಂಜಿ ಗ್ಲಾಸ್ ದಾತ್ ನೀರು ಪಾಡ್ದು ಒಂಜಿ ಸರಿ ಒಂಜಿ ಸಿಕ್ಕೆ ಬರ್ರೆ ಬಾಯಿ ಮುಚ್ಚುವೆ. ಒಂಜಿ ಸಿಕ್ಕೆ ಬತ್ತಿ ಬೊಕ್ಕ ಇತ್ತೆ ಬಾಯಿಗೆ ಎತ್ತೆ ತುಲೆನೆತ್ತ ಸರಿ ಗುಜು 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 ಕೊದ್ಯೊಂದು ಉಂಡೊಂದು. ಅಂಡ್ ಆತ್ ಪಕ್ಕ ಬೇಪುಚಿ ತೆರೆಕ್ ರುಚಿಗೆ ಬೋಡಾಯ್ನಾತ್ ಉಪ್ಪುಲ ಒಂಚೂರು ಪುಳಿತ ನೀರ್ಲ ಪಾಡುವೆ. ಪುಳಿ ನೀರು ಪಾಡ್ಲೆ ನೆಕ್, ಪುಳಿ ನೀರು ಪಾಂಡ ಇತ್ತ ರುಚಿ ಲಾಯ್ಕ್ ಆಪುಂಡು. ಬೊಡ್ಚಿಂದ ಅಂಡ ನಿಕುಲು ಪಾಡಂದೆ ಕುಲ್ಲೋರು, ನಿಕಲೆ ಪುಳಿತ ಅಂಶ ಇಷ್ಟ ಇಜ್ಜಿಂದ ಅಂಡ ಒಂದು ಎನ್ನ ಪನ್ಪತೆ ಪಲ ಪರತ್ ಪುಲಿ ಬಂದು ಅಂಚ ಅದೊಂಚೂರು ಕಪ್ಪು ಕಪ್ಪು ತೋಜುಂಡು ಅಂಡ ಉಂದಲ್ಲ ನೆಟ್ ಟೇಸ್ಟ್ ಇದೆಲ್ಲ ಪರಗ್ ಬರ್ಪುಚಿ. ಬಾಯಿ ಮುಚ್ಚಿದ್ದು ಸರಿ ಬೇಯ್ಯರೆ ಬುಡ್ಕೊಂದಿನ. ಇತ್ತೆ ಒಂತೆ ಬೆಯ್ಯೊಂದು ಬೈದುಂಡು. ಇತ್ತೆ ಒಂಚೂರು ಬೆಲ್ಲ ಪಾಡ್ಗ, ನೆಕ್ ಬೆಲ್ಲಲ ಬೋಡು. ಏಪಲ ಕುಂಬುಡಗು ಪುಲಿ ಬೆಲ್ಲ ಬೂಂಡನ ಐತ ರುಚಿ ಜಾಸ್ತಿ ಆಪಿನಿ. ಬೆಲ್ಲ ಪಾಡ್ದ ಬೊಕ್ಕಲ ಸರಿ ಮಿಕ್ಸ್ ಮಲ್ತೊನ್ಗ. ಗಡಿ ತೊಟ್ಟು ಒಟ್ಟು ಬೇಯನಗೊಂಡತೆ ಪುಲಿ ಬೊಕ್ಕ ಬೆಲ್ಲ ಒಯ್ತೊಂದಿಪ್ಪುಂಡು, ಗಡಿ ರುಚಿ ಆಪುಂಡು. ಅಂಚನೆ ಒಂಜಿ 2 ನಿಮಿಷ ಬಾಯಿ ಮುಚ್ಚಿ ದೀಕ. 2 ನಿಮಿಷಡ್ ಬೊಕ್ಕ ತುಲೆ ಸರಿ ಇಟ್ಟು ಬೇಯ್ದುಂಡು, ಲಾಯ್ಕ್ ಬೇಯ್ದುಂಡು, ಮಸ್ತ್ ಬೇಯ್ತು ಪೋರೆ ಬುಡುರ್ಚಿ ಅವು ಅಂಟ ಅಂಟ ಆಪುಂಡು. ಇತ್ತೆ ಓಲ ಒಂಜಿ ಸುಕ್ಕ ಮಸಾಲಾಗ್ ಪೊಡಿ ಮಲ್ದಿನ ಇತ್ತು ನಾವೇನು ಪಾಡೊಂಡೆ, ಯಾನ್ ಚಿಕನ್ ಮಸಾಲದ ಪೊಡಿ ಪಾಡೊಂಡೆ. ಇತ್ತೆ ತರಕಾರಿಗೆ ಸುಕ್ಕ ಮಸಾಲಾಗ್ ಏನ ಪೊಡಿ ಮಲ್ತಿತ್ತಾರೆ ಅವುಲ ಆಪುಂಡು. ಓ ಮಸಾಲಲ ನೆಕ್ ಎಡ್ಡೆ ಆಪುಂಡು. ಯಾನ್ ಚಿಕನ್ದ ಮಸಾಲ ಇತ್ತು ನೆಂಡ ಪೊಡಿ ಮಲ್ತಿತ್ತಿನ ಅವೇನು ಪಾಡೊಂಡೆ. ಪಾಡ್ದಿಂಚ ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ. ಮಿಕ್ಸ್ ಮಲ್ತದ್ಲ ಒಂದು ಚೂರು ಪೊರ್ತು ಗಡಿ ಪೂರ ಒಯ್ತು ನೋಡತ್ತೆ, ಐಕೋಸ್ಕರ ಚೂರು ಪೊರ್ತು ಎಂಚನೆ ಬಾಯಿ ಮುಚ್ಚಿದ್ದು ಬುಡ್ಕ ಬಂದು ಸ್ಲೋ ಗ್ಯಾಸ್ ಹಿಡ್ದಿ ಪ್ಯಾನ್. ಒಂದು ಮಸಾಲ ಪೂರ ಸರಿ ಹೋಯ್ತೊಂದುಂಡು. ಚೂರು ತಾರಾಯಿ ಪಾಡುವೆ, ಜಾಸ್ತಿ ತಾರಾಯಿ ಪಾಡುಚಿನಿಕ್ ಚೂರು ತಾರಾಯಿ ಪಾಡುವೆ. ತಾರಾಯಿ ಪಂಡ ರುಚಿ ಆಪುಂಡು. ನಮ್ಮ ವೆಜ್ ಚಿಕನ್ ಸುಕ್ಕದ ಲೆಕ್ಕನೆ ಆಪುಂಡು, ನಾನ್ ವೆಜ್ ಅತ್ತದೆ ಒಂದು ವೆಜ್ ಅದೇ ಅಂಚ ಚಿಕನ್ ಸುಕ್ಕದ ಟೇಸ್ಟೇ ಬರ್ಪುಂಡು. ಅಂಡ್ ಗಡಿ ಮಾತ್ರ ಬೋನ್ಲೆಸ್, ಬೋನ್ಲೆಸ್ ಚಿಕನ್ ಒಂದು ವೆಜ್ಡ್ ಅಂಚ ರೆಡಿ ಆಂತುಲೆ. ಜಾಸ್ತಿ ಟೈಮ್ಲ ತಾಕುಚಿ ಪಟಾಪಟ್ ಪಟಾಪಟ್ ಆಪುಂಡು. ಅಂಡ ನಮಕ್ ಪೂರ ಕೆಲವು ಸರ್ತಿ ನಮ ಎನ್ನುವ ಒಂದು ಕುಂಬುಡನ ಎಡ್ಡೆ ಒಂದು ಕೈಪು ಬಂದು ಮಲ್ಪುಲಕ ಮಲ್ತುನ ಪೂರಲ ಎಡ್ಡೆ ಆಪುಂಡು, ರುಚಿ ಆಪುಂಡು. ಇತ್ತೆ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತ್ ಪಾಡ್ವೆ ಅನ್ನಕ್ಕೆ. ಒಂದೇನು ಸರಿ ಮಿಕ್ಸ್ ಮಲ್ತೊನ್ಗ ರೆಡಿ ಆತುಂಡ. ನೀರು ಪಾಡ್ದಿತ್ತತೆ, ನೀರ್ದ ತುಲೆ ಪೂರ ಬೇಯ್ತದ ಆಜೊಂಬ್ ಬೈದುಂಡು. ಏತ್ ಬೋಡು ಅದಕ್ಕೂ ಆತೆ ಉಂಡು ಅಂಚ ರೆಡಿ ಆತುಂಡು. ಎನ್ನ ಕೆಮ್ಮುಡೆ ಇಜ ಕುಮ್ಮುಡ ಏನ ಪನ್ ಪನ್ನಿಕುಲ್ ಭಾಷೆ ಅವು ಎಂಕು ಗೊತ್ತಿಜ್ಜಿ, ಕೆಲವು ಊರು ಬೇತೆ ಬೇತೆ ಚೇಂಜ್ ಇಪ್ಪುಂಡು. ಅಂಚನೆ ನೆತ್ತ ಸರಿ ಪುದರ್ ಏನ ಗೊತ್ತಿತ್ತುಂಡಲ ಕಮೆಂಟ್ ಮಲ್ತ್ ಪನ್ಲೆ. ರೆಡಿ ಆತುಂಡು ತುಲೆ. ನಿಕುಲು ಎಂಚ ಟ್ರೈ ಮಲ್ತುಲೆ. ಒಂದೆಟ್ ಮಾರ್ಕೆಟ್ ಪೂರ ತಿಕ್ಕು ಜಾಸ್ತಿ ತಿಕ್ಕು ನಮ್ಮ ಇಲ್ಲಡ ಐಜಿಂದ ಅಂಡಲ ಅಂಡ ಬಾರಿ ರುಚಿ ಆಪುಂಡು. ತೂವನಗಲ ಏತ್ ಶೋಕ್ ತೋಜುಂಡು ಆತೆ ರುಚಿ ಇಪ್ಪುಂಡು. ಅವರ ಟ್ರೈ ಮಲ್ತು ತೂಲೆ. ಎಂಕ್ ಬೈದಿನ ಕಮೆಂಟ್ ದಾದ ಪಂಡ ಎನ್ನ ಕಂಡನೆ ದಾದ ಮಲ್ಪುನು ಬೊಕ್ಕ ಎನ್ನ ಮಗೆ ಒಲ್ತುರ್ದು ಕಾಲೇಜ್ ಪೋಪಿನಿ ಬಂದು ಓಲಿಪ್ಪುನು ಬಂದು ಅಂಚ ಆದಿ ಪನ್ಪಿನರು ಒಂದು ಕಮೆಂಟ್ ಮಲ್ತಿತ್ತೆರ್. ಎನ್ನ ಕಂಡನೆ ನವದುರ್ಗೋಡು ರಿಬ್ಬನ್ಸ್ ಆ್ಯಂಡ್ ಬಲೂನ್ಸ್ ತಗಲ್ನಿಟ್ಟು ಕೆಲಸ ಮಲ್ತೊಂದುಲ್ಲೆರ್. ಅಂಚ ಎನ್ನ ಮಗೆ ಇಪ್ಪುನು ಆಯನ ಅಜ್ಜಿ ನೊಟ್ಟು, ಅಜ್ಜಿ ಪಂಡ ಎನ್ನ ಅಮ್ಮ ನೊಟ್ಟು ಇಪ್ಪುನು. ಆಯೆ 10th standard ಆಯಿ ಬೊಕ್ಕ ಆಯೆ ಊರುಗು ಬೈದಿತ್ತೆ. ಅಂಚ ಆಯೆ 11th 12th ಬೊಕ್ಕ ಈ ಸರ್ತಿಲ ಆಯೆ ಎನ್ನ ಅಜ್ಜಿನೊಟ್ಟಿಗೆ ಉಲ್ಲೆ. ಅಂಚದ ಆಯೆ ಅಲ್ತಿರ್ದೆ ಕಾಲೇಜ್ ಪೋಪಿನಿ. ಇಡೆಗ್ ಏಪಲ ಅವರ ರಜೆ ಇತ್ತಂಡ ಬೊಕ್ಕ ಆಯಗ್ ದಾಲ ಓದುನ ವಿಷಯಡ್ ದಾಲ ಇಜ್ಜಿಂದ ಅಂಡ ಇಡೆಗ್ ಬರ್ಪೆ. ಇಡೆಗ್ ಬರ್ಪಿನಿ ಕಮ್ಮಿ. ಅಂಚ ಅಪೂರ್ಪೊಗ್ ಏಪಲ ಯಾನೇ ಪೋಪಿನಿ ಬೊಕ್ಕ ಆಯೆ ಇಡೆಗ್ ಬರ್ಪಿನಿ ಒಂತೆ ಕಮ್ಮಿಯೇ. ಇರುಕೇಂದಿನ ಕ್ವಶನ್ಗೆ ಆನ್ಸರ್ ತಿಕ್ಕುಂಡಂದು ಎನ್ನುವೆ. ಅಂಚನೆ ಬೊಕ್ಕ ಯಾನ್ ಜಾಸ್ತಿ ಅದು ಎನ್ನ ಪರ್ಸನಲ್ ವಿಷಯದಾಲ ಯಾನ್ ಅತ್ತೊಂಜಿ ಶೇರ್ ಮಲ್ಪುಜಿ ವಿಡಿಯೋಡು ಪಂಡ ನಮಕ್ಲ ಅವು ಇಷ್ಟ ಇಪ್ಪೊಡು. ಅಂಚ ಅದು ಒಂದು ವಿಷಯ ಎಲ್ಲ ಕೇಂಡ ಅನ್ ಪನ್ಪೆ ಯಾನ್ ಅದೇ ಪಂಡ್ರೆ ಪೋತುಜಿ. ಅಂಚ ಅದು ಇರುಕೇಂದಿನ ಕ್ವಶನ್ಗೆ ಆನ್ಸರ್ ತಿಕ್ಕುಂಡು ಪಂದ್ ಎನ್ನುವೆ ಯಾನ್. ಬೊಕ್ಕ ನಮಕ್ ಇಷ್ಟ ಇಪ್ಪೊಡು ಅತೆ ಏಪಲ ಯಾನಿತ್ತೆ ಒಂದು ವಿಡಿಯೋಸ್ ಪೂರ ಮಲ್ಪೆ ಎಂಕ್ ಒವು ಇಷ್ಟ ಆಪುಂಡು ಅವೆನ್ ಮಾತ್ರ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪೊಂದುಪ್ಪುವೆ. ಅಂಚ ಯಾನ್ ಎನ್ನ ಉಂದೆನ್ ಪನ್ನಿ ಬೊಕ್ಕ ಎಂಕ್ ಗೊತ್ತಿಜ್ಜಿ. ಅಂಡ ಎಂಕ್ ಅಂಚ ಒವು ಇಷ್ಟ ಆಪುಂಡು ಅವೇನ್ ಯಾನ್ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪುನು. ಅಂಚ ಒಂದು ವಿಡಿಯೋ ಇಷ್ಟ ಆದಿಪ್ಪುಂದೆನೋ ಇಷ್ಟ ಒಂಜಿ ಲೈಕ್ಲ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚನೆ ಸಪೋರ್ಟ್ ಮಲ್ಪುಲೆ ಪಂದ್ ಇನ್ನಿತ ಬ್ಲಾಗ್ ಇಡೆಗ್ ಎಂಡ್ ಮಲ್ಪೆ. Okay bye.